Hi ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಹಾಯ್ ವೀಡಿಯೋ ತೂಪಿನ ಮಾತೆರೆಗ್ಲ ಹಾಯ್ ಅಂಚನೆ ಬಾಲಕೃಷ್ಣರಿಗೆ ಹಾಯ್ ಹಾಯ್ ಅಂಚನೆ ನಮಿತಾ ಪುತ್ರನ್ ಹಾಯ್ ನಮಿತಾ ಆಚಾರ್ಯ ಹಾಯ್ ನಮಿತಾ ಅಮಿತಾ ಆಚಾರ್ಯ ಹಾಯ್ ಮಾತೆರೆಗ್ಲ ಹಾಯ್ ಪನೊಂದು ಇನಿ ಒಂಜಿ ಎಂಕ್ಲ ರೋಡುನ್ ಸರಿ ಮಲ್ತೊಂದುಲ್ಲೆರ್ ಪನ್ನಗ ಸರಿ ಮಲ್ಪುನತ್ತ ಐತ ಕಲ್ಲುನ್ ಲಕ್ಕಾವೊಂದುಲ್ಲೆರ್ ಎಂಚ ಲಕ್ಕಾವುನು ತೋಜಾವೊಂದುಲ್ಲೆ ತೂಲೆ ಉಂದು ಎಂಕಲ್ನ ಇಲ್ಲ ಬರಿತ ಒಂಜಿ ಗಿಡೊಕುಲು ನೆಕ್ಲೆಲ್ಲ ಪೂರ ದಿತ್ತೊಂದುಲ್ಲೆರ್ ಇತ್ತೆ ಉಂದು ದೆತ್ತುದಾದ ದೆಪ್ಪುವೆ ಪಂತೆರ್ ಅಂಚ ಯಾನ್ ಒಂಚೂರು ವೀಡಿಯೋ ಮಲ್ಪುಗ ಕಲ್ಲುನ್ ಲಕ್ಕಾವುನು ಎಂಚ ಅವೆನ್ ಕೊನೊಪುನು ಎಂಚ ಇತ್ತೆ ಒಂಜಿ ನಮ ಸಾಧಾರಣ ಒಂಜಿ ರಡ್ಡ್ ಜನ ಮಲ್ಪುನಾಂಡ ಏತ್ ಬೇಲೆ ಮಲ್ಪೊಲಿ ಉಂದು ಸಾಧಾರಣ ಒಂಜಿ 10 50 ಜನ ಮಲ್ಪುನ ಬೇಲೆನ್ ಉಂದು ಒಂಜೇ ಮಲ್ಪುನು ಕಂಪೋಸರ್ ಅಂಚ ಉಂದು J C B ಬತ್ತುದು ಈತ್ ಬೇಲೆ ಮಲ್ತೊಂದುಂಡು ತೂಲೆ ಎಂಚ ಆ ಕಲ್ಲುನು ಇತ್ತೆ ಒಂಜಿ ನಿಜ ಪನ್ಪುಂಡ ಆತ್ ಕಲ್ಲು ಕೊನೊಡುಂದಾಂಡ ಒಂಜಿ ಮಧ್ಯಾಹ್ನ ಮುಟ್ಟ ಆವು ಆತ್ ಉಂದು ಮುಲ್ತುಡು ದಡೆ ಮುಟ್ಟದ ಕೊನಪುನಾಂಡ ಕಲ್ಲು ಸಾಧಾರಣ ಒಂಜಿ ವಾರದ ತುಂಬಿಯರಡಲ ಜನಕ್ಲೆಗ್ ತುಂಬುದು ಪಾಡ್ರೆ ಆವಂದ್ ಆತ್ ಕಲ್ಲುನು ಉಂದು ಕಾಂಡೆ ಮಧ್ಯಾಹ್ನಡ್ದು ಬೊಕ್ಕ 2 ಗಂಟೆಗ್ ಸುರು ಮಲ್ತಿನ ಬಯ್ಯಡ್ ಕತ್ತಲೆನಗ ದೆತ್ತುದು ಕೊನೊದು ಪಾಡ್ದು ಪೂರ ಆತುಂಡು ರಾತ್ರೆ ರಾತ್ರೆದೊಲ ಮಲ್ತ್ ಮುಗಿತುದೆರ್ ಅಂಚ ಉಂದೊಂಜಿ ನಿಕ್ಲೆಗ್ ಮಾತ ತೋಜ್ಪಾಗ ಪಂಡ ನಂಕ್ ಒಂಜಿ J C B ಬರ್ಪುನಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಇತ್ತುಂದಾಂಡ ಒಂಜಿ ಗಂಟೆಡ್ ಆಪಿನ ಬೇಲೆ ನರಮನೆ ಒಂಜಿ ವಾರಡ್ ಮಲ್ಪುನಂಚಿನ ಬೇಲೆನ್ ಒಂದು J C B ಒಂಜಿ ಗಂಟೆಡ್ ಮಲ್ಪುಂಡು ಅಂಚ ನಿಕ್ಲೆಗ್ ಅವೆನ್ ತೋಜ್ಪಾಗ ನಾ ತೂದಿಪ್ಪರ ಅಂಚತ್ ಅಣ್ಣ ನೆಟನೆ ಬತ್ತ್ ಮಲ್ಪುನೆಟ್ ಒಂಚೂರು ವೀಡಿಯೋ ಮಲ್ತೊಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಆಪುಂಡು ಎನ್ನುವೆ ಅಂಚನೆ ಮಾತೆರ್ಲ ಒಂಜಿ ಸಪೋರ್ಟ್ ಮಲ್ತೊಂದುಲ್ಲ ನಿಕ್ಲೆಡ ಮಸ್ತ್ ಖುಷಿ ಆಪುಂಡು ಅಂಚನೆ ಸಪೋರ್ಟ್ ಮಲ್ತೊಂದು ಮಲ್ಪುಲೆ ನಿಕುಲು ತೂವೊಂದುಲ್ಲಾರ್ ವಿಜಯ ಲಾಕ್ಸ್ ಬೆದ್ರ ನಿಕುಲು ನಿಕುಲು ತೂವೊಂದುಲ್ಲಾರ್ ವಿಜಯ ಲಾಕ್ಸ್ ಬೆದ್ರ ನಿಕುಲು ಏಪಲ ಸಪೋರ್ಟ್ ಮಲ್ಪುಲೆ ಇಂಚೆನೆ ಬೊಕ್ಕ ಮಾತೆರೆಗ್ಲ ಎನ್ನ ಒಂಜಿ ವೀಡಿಯೋ ತೂಪಿನಕ್ಲೆ ಮಾತೆರೆಗ್ಲ ಒಂಜಿ ಹಾಯ್ ಪನೊಂದುಲ್ಲೆ ಅಂಚನೆ ಯಾನ್ ಇತ್ತೆ ಇನಿ ಸಂತೆಗ್ಲ ಪೋವೊಡುಂದುಲ್ಲೆ ಸಂತೆ ಶುಕ್ರವಾರದ ಸಂತೆ ಶುಕ್ರವಾರ ಮೂಡಬಿದ್ರೆ ಸಂತೆದ ಲೆಕ್ಕ ಓಲ್ಲ ಸಂತೆ ಪಂದ್ ಅಂಚನೆ ಆತ್ ಒಂಜಿ ಮಲ್ಲ ಸಂತೆ ಆತ್ ಜನ ಜಂಗುಳಿ ಪಂಡ ಜಾತ್ರೆ ಸಮೇತ ಅಂಚ ಜನ ಸೇರಾಯೆರ್ ಆತ್ ಜನ ಬರ್ಪುಂಡು ಸಂತೆ ಮಾತ ಕೋಡಿಡ್ಲ ಇಪ್ಪುಂಡು ಅಣ್ಣ ನಮ್ಮ ಬೆದ್ರದ ಸಂತೆ ಪಂಡ ದುಂಬುಡುಂಚಿಲ ಬಾರಿ ಫೇಮಸ್ ಒಂಜಿ ಸಂತೆ ಅಂಚಾದ್ ಯಾನ್ಲ ಒಂಜಿ ಇನಿ ಪೋಯಿ ಪನ್ನ ನಮಕ್ ಒಂಜಿ ಪರ್ಂದ ಒಂಜಿ ಫ್ರೂಟ್ಸ್ ನಮ ಇಂಚ ಅಂಗಡಿಡ್ ದೆತ್ತೊಂದು 100 ರೂಪಾಯಿ ಈತ್ ಒಂಚೂರು ತಿಕ್ಕುಂಡು ಅಂಚನೆ ಸಂತೆ ಪೋಂಡಂದಾಂಡ ಅವ್ಲು ಮಸ್ತ್ ತಿಕ್ಕುಂಡು ಅವ್ಲು ಒಂಜಿ ಎಡ್ಡೆ ಪರ್ಂದುಲು ಪೂರ ಪನ್ನಗ ನಮ ಎನ್ನುವ ಸಂತೆಡ್ ತಿಕ್ಕುನ ಆತ್ ಎಡ್ಡೆ ಇಜ್ಜಿಂದ್ ನಿಜ ಪನ್ಪುಂಡ ಅಂಗಡಿ ತಿನಕ್ಕೆ ಜಾಸ್ತಿ ಸ್ಪ್ರೇ ಮಲ್ಪುವೆರ್ ನೆಕ್ಕಲ ಮಲ್ಪಾಯೆರ್ ಪನ್ಪುಜ ಮಲ್ತ್ ದಿಪ್ಪೆರ್ ಅಂಚಾದ್ ನಮ ಇತ್ತೆ ಸಂತೆಗ್ ಪೋಯಿ ಸಂತೆದ ಒಂಜಿ ದೃಶ್ಯನ ತೂಕ. ನೋಡು ಅವರು ಸಂತದ ಪೂರ ವೀಡಿಯೋ ಮಲ್ದಿಜ್ಜಾನ್ ಯಾನ್ ಒಂಚೂರು ಬರೀಟ್ ಮಾತ್ರ ಮಲ್ತೀನಿ ಬೊಕ್ಕ ಪೂತ ಗಿಡಲ ಬೋಡಿತ್ತು ಎಂಕ್ ಅಂಚ ಪೂತ ಗಿಡದ ತೊಂದ್ರೆಗ್ ಪೋಯೆ ಅವ್ಲು ಇನಿ ಎಡ್ಡೆ ಗಿಡ ಇತ್ತುಜಿ ಅಂಚ ಯಾನ್ ಪಿರ ಪೋನಗ ನೆಟ ಒಂಚೂರು ವೀಡಿಯೋ ಪತ್ತಿನಾತೆ ನನೊಂಜಿ ಸರ್ತಿ ಮಲ್ಪುಗ ಫುಲ್ ವೀಡಿಯೋ ಮಾತೆರೆಗ್ಲ ಬಾಯ್.